ಹಾಯ್ ನಮಸ್ಕಾರ ಮಾತಿರಿದು ವೆಲ್ಕಮ್ ಬ್ಯಾಕ್. ಯಾ ನಮಸ್ಕಾರ ಪನ್ನಾಗ ಖುಷಿನ ಬೊಬ್ಬೆ ಅವನೊಂದು ಕತ್ತಲೆ ಉಂಟು 8 o'clock ದಾದನ ಆಗ್ತದೆ. ಕಜಪು ಪೂರ ಬೆಚ್ಚದಿಯರೆ ಉಂಡು ಒಂಚಿ ಪ್ರಿಪ್ರೇಷನ್ ಉಂಡು ಕೈಲ ಉಂಡು ಬತ್ತೆ ಹ್ಯಾಂಡ್ ಬ್ಯಾಗ್. ಸೊ ಕಜಪು ಬೆಚ್ಚದಿದ್ದು ಒಂಜಿ ಮ್ಯಾಗಿ ಮಲ್ಪರೆ ಉಂಟು. ಡೈಲಿ ತಿಂಪು ಜಾವೆ ಎಂಕೊಲ್ ನಿಂಕೊಲ್ ಬೊಕ್ಕ ಎನ್ನೋಚಿ ಎಂಕೊಲ್ ಡೈಲಿ ಮ್ಯಾಗಿ ಅಂಚ ಪೂರ ತಿಂಪ ಅಂದು ರಾತ್ರಿ ಅನ್ನದ ರೈಸ್ ಸೇರುಜಿ ಸೊ ಅಂಚದು ಮ್ಯಾಗಿ ಹತ್ತುಂಡು ಆ್ಯಕ್ಚುಲಿ ಮ್ಯಾಗಿದ ಲೆಕ್ಕನೇ ಬೇತವ್ವ ವೈ ನೇತ ಪುದರು ವೈ ಒಂದು ಒಲ್ಟ ನೂಡಲ್ಸ್ ಗೊತ್ತುಂಡೆ ಒಂತೆ ಮಲ್ಪರೆ ಮ್ಯಾಗಿದ ಲೆಕ್ಕ ಆತು ಒಂಚೂರು ಡಿಫ್ರೆಂಟ್ ಉಂಡು ದಾಲೆಂಚಿ ನೀರಿಗೂ ನೇತ ನೂಡಲ್ಸ್ ಪಾಡನು ಬೇಯ್ಪಾಂಡು ಬೇಯಿ ಬೊಕ್ಕ ಐಟ್ ರೆಡ್ ಪ್ಯಾಕೆಟ್ ಉಪ್ಪುಂಡು ರೆಡ್ಡ ಮೂಜದಾದನ ಬೊಕ್ಕ ಪ್ಲೇಟಿಗೆ ಸರ್ವ್ ಮಲ್ತಿ ಬೊಕ್ಕ ಐಟ್ ಇತ್ತಿನ ಆನಿಯನ್ ಎಣ್ಣೆ ಬೊಕ್ಕ ಒಂಜಿ ಪೌಡರ್ ಉಂಡು ಚಿಲ್ಲಿ ಖಾರಾಗ ಬೋಡದು ರಡ್ಡ ಮೂಜ ಪ್ಯಾಕೆಟ್ ದಾದನ ಉಂಡು ಹೊರ ತಿಂತೆ ಆತು ನೆನಪಿಜಿ ಬೊಕ್ಕ ಪ್ಲೇಟಿಗೆ ಸರ್ವ್ ಮಲ್ತಿ ಬೊಕ್ಕ ಐತ ಪೂರ ಪ್ಯಾಕೆಟ್ಸ್ ಪಾಡ್ದು ಮಿಕ್ಸ್ ಮತ್ತು ತಿಂಪು ದುಂಬೆ ನೀರಿಗೆ ಪಾಡ್ರೇಜಿ ವೈ ಟ್ರೈ ಮಲ್ಪರೆ ಇತ್ತದ ಟ್ರೈ ಮಲ್ಪಲೆ ಆತದಲ್ಲ ವಾವ್ ಪನ್ಪುನ ಲೆಕ್ಕ ಇಜ್ಜಿ ಬಟ್ ಓಕೆ ಅವರ ಒಂಜಿ ಥರ ಫ್ಲೇವರ್ ಚೇಂಜ್ ಆದ್ರೆ ಮನಸ್ಸಾನಾಗ ಒಂದೇನು ಕನಸು ಮನ್ಪೊಲಿ ಉಪ್ಪು ರಾತ್ರಿ ಆನಾಗ ರೈಸ್ ಐಟಮ್ ತಿನ್ನೋರೇನೆ ಇಷ್ಟ ಆಪುಜಿ ಬೇದಾಡ ತಿನ್ಕ ಅಂದಪ್ಪು ಮಧ್ಯಾಹ್ನ ಸೇರು ಉಂಡಾದಲ್ಲ ಬಟ್ ರಾತ್ರಿ ಸ್ಪೆಷಲಿ ನೋ. ಸುತ್ತೆ ವೈ ನೂಡಲ್ಸ್ ಮಾಡಲು ಮೊದಲು ಗ್ಯಾಸ್ ಅನ್ನು ಹೊತ್ತಿಸಿ ಮತ್ತೆ ನೀರು ಪಾಡಲು ವೇಟ್ ನಾನು ಚಿಂಚಿ ಪೋನಾಗ ನಿಗಲಿಗೆಂದ ಕಿಚನ್ ತಲುಪಿದ್ದಿನ ಸಾಮಾನು ಪೂರ ತೋಚು ನೀರು ಪಾಡಿ ಪ್ಯಾನ್ಗೆ ಎಸ್ ನೀರು ಪಾಡಿ ಬೊಕ್ಕ ಸಾರ್ಲ ಮುಳಿ ಬೆಚ್ಚದಿದ್ದೆ ಪಂಡೆ ಇದೆ ಓಕೆ ಇತ್ತೆ ಮಲ್ಪುಗ ಸೀಸರ್ ತಿಕ್ಕೊಂಡು ತಿಚ್ಚತ್ತ ಸೀಸರ್ ತಿಕ್ಕಿಜಿ ನೈಫ್ ತಿಕ್ಕನ್ ಸೀಸರ್ ಅಂಚನೆ ಮಾಯ ಅವನು ಕೊಡೆಕಲ್ಲೆಲ್ಲಡು ಅಲ್ಲ ಅವನುಂಟು ಒಂದು ಯಾವುದು ಒಂಚು ಪ್ಯಾಕೆಟ್ ತಿಂದ ಬಂಜಿ ಗಟ್ಟಿ ಆಗ ಓಡೆ ಪೋಪೇರಿ ಬಸ್ತ ರಾತ್ರಿ ಎಲ್ಲ ಗೊತ್ತು ಇತ್ತೆಲ್ಲ ಶಬ್ದ ನೋಡು ಮಸ್ತ್ ಗಾಡಿ ಹೋಗ್ಬಿಡತ್ತ ಮೇರೋಲು ನೇತ ನೂಡಲ್ಸ್ ಬಗ್ಗೆ ಒಂಚಿ ಪನ್ನರ ಉಂಡು ತುಲೆ ಒಂಚಿ ಥರ ರೆಡ್ ಅಲ್ಪ ರೆಡಿಶ್ ಉಂಡು ಅಂತ ಅಲ್ಪ ಉಂಡು ರೆಡ್ ಕಲರ್ ಒಂದೇನು ಅಂಚೆನೆ ತಿನ್ನೋಲಿ ಬೋರ್ ಆಪುನೆಕ್ ಫ್ಲೇವರ್ ಉಂಡು ನೆಟ್ಟು ಹೋಗ್ತುಂಡೆ ಇಟ್ಸ್ ನೈಸ್ ಆ್ಯಕ್ಚುಲಿ ಕೆಲವುದಕ್ಕೂ నేను ಅಂಚನೆ ತಿಂಪೇರು ಬೋರ್ ಆನಾಗ ಟೈಮ್ ಪಾಸ್ ಅಂದ್ರೆ ಮಿಕ್ಸರ್ ತಿನ್ನಕ ಪೂರ ಆಪುಂಡು ಎಡ್ಡೆ ಉಂಡು ನೆಟ್ ಫ್ಲೇವರ್ ಉಂಡು ಈ ನೂಡಲ್ಸ್ ಸತ್ಯ ನಿಗಂತ ಟ್ರೈ ಮಾಡ್ತೀನಿ ನಿಂಗೆ ಜಗ್ಗಿ ತುಳಿ ನಾನು ಪಾಡೋದಿಲ್ಲ ನೀನು ಓ ಮೈ ಗಾಡ್ ಅಷ್ಟು ಪ್ಯಾಕೆಟ್ ಇತ್ತು ನವಲ ಬರೋದು ಅಲ್ಲೇ ಏನು ಪಂಡೈತೆ ವೆಯ್ಟ್ ಸ್ಲೋವಿಕ್ಕ ಇಂಕೊಂದು ಶಬ್ದ ಇಷ್ಟ ಓಕೆ ನೇಟು ಮೂಜಿ ಪ್ಯಾಕೆಟ್ ಉಂಡು ತುಳಿ ಒಂಜೆಟ್ಟು ಒಂದು ನಿಮಿಷ ಗ್ಯಾಸ್ ಒಂದು ಪಾತಿರೋಂದಿತ್ತೇನು ಅಡಿ ಪತ್ತೊಂದು ಈರುಳ್ಳಿದ ಎಣ್ಣೆ ಒಂದು ಒಂಜೆಟ್ಟು ಬೊಕ್ಕ ಒಂದು ಪೌಡರ್ ಸೀಸನಿಂಗ್ ಪೌಡರ್ ಟೇಸ್ಟ್ ಎನ್ಹಾನ್ಸರ್ ಬೊಕ್ಕ ಒಂದು ಚಿಲ್ಲಿ ಪೌಡರ್ ಎಲ್ಲಿಯ ಪ್ಯಾಕೆಟ್ ಉಂಡು ಚಿಲ್ಲಿ ಪೌಡರ್ ನಮಕ್ ಪೂರ ಈ ಎಲ್ಲಿಯ ಪ್ಯಾಕೆಟಿಂದ ನಾಟುಜಿ ಬಟ್ ಯಾನೇಕದಾಲ ಆ್ಯಡ್ ಮಾಡ್ಪುಜಿ ಅವೇ ಯಾವುದು ಸೊ ಮ್ಯಾಗಿ ಪೂರ ರೆಡಿ ಆಯ್ ಬೊಕ್ಕ ಪ್ಲೇಟಿಗೆ ಸರ್ವ್ ಮಾಡ್ತಿದ್ದು ಬೊಕ್ಕ ಅವನೇನು ಪೂರ ಪಾಡ್ದು ಪ್ಲೇಟಿದ ಮಿತ್ತು ಮಿಕ್ಸ್ ಮಾಡ್ತಾರೆ ಮ್ಯಾಗಿದ ಮಿತ್ತು ಪಾಡ್ದು ಮಿಕ್ಸ್ ಮಾಡ್ತಾರೆ ಓಕೆನಾ ನೀರು ಮಿನಿಕ್ ಅಂತದ್ದು ಪಾಡೊಚ್ಚಿ ಎಡ್ಡೆ ಹಾಕುಚ್ಚಿ ನಾನೊಂಚಿ ಪ್ಯಾಕೆಟ್ ನಾವು ಮ್ಯಾಗಿ ಬೇಗ ಬೇಯುಂಡು ಈ ಮ್ಯಾಗಿ ಬೊಕ್ಕ ಲೇಟ್ ಬೇಯು ಪೂರ ಕಡೆ ಎಲ್ಲ ತಿಕ್ಕೊಂಡು ದಾವೆ ಟೆನ್ಷನ್ ಅನ್ಕೊಡ ನಿಂಜಿ ಓಲ್ ತಿಕ್ಕೊಂಡು ಮೋರ್ಡ್ ಡಿಮಾರ್ಟ್ಡ್ ಸ್ಪಾರ್ಡ್ ಕೆಲವೊಂಜಿ ಇಂಚಿನ ಕೆಲವು ಮಲ್ಲ ಅಂಗಡಿಯಲ್ಲಿ ತಿಕ್ಕೊಂಡು ವೈ
ಸಾರ್ದಿತ್ತೆ ಫುಲ್ ಕೊದ್ಯೋನು ಭಾರಿ ಜೋರುಡೆ ಎಲ್ಲೇ మోస్ట్లీ సారు పోయి ఉండదు ఇప్పుడు మస్తు ఉండు ఇప్పుడు ರಾತ್ರಿ ఉండుండ ಖಾಲಿ ಅప్పుడు ಉಂಪು ಜೊತೆ ಮ್ಯಾಗಿ ತಿನ್ನೋದಿಲ್ಲ ಅಂಚ ಖಾಲಿ ಆಗ ಮ್ಯಾಗಿ ಆಯ್ತು ವೈ ತಿನ್ನೋದಿಲ್ಲ ವೈ ಸ್ಟ್ಯಾಂಡ್ ಮಸ್ತ್ ಶಬ್ದ ಅವು ಕಿಚನ್ ಇಲ್ಲೈತೆ ಅಂಚಿದೆ ನಮ್ಮ ಮಗನ ಟಿವಿದ ವಾಲ್ಯೂಮ್ ಹೈ ಉಂಟು ಫುಲ್ ಲೋ ಕಡಿಂಚೆ ఇంకలాగా ఆతకేనది బట్ ఏం కిరికిరి అవును అది చూపిస్తాను ಒಂದು ಪೂರ ಕೆಲವೊಂದು ವೀಡಿಯೋಸ್ ಏನು ಮಲ್ತೊಂದುಲ್ಲೆ ಈ ಒಂದು ಏನು ಟ್ರಾವೆಲ್ ಬ್ಲಾಗ್ದ ವೀಡಿಯೋದ ಜೊತೆನೇ ನಾನು ಮಲ್ತೊಂದುಲ್ಲೆ ಬಟ್ ನಿಕಲೆಗೆ ಪೂರ ಒಂಚೂರು ಲೇಟ್ ತಿಕ್ಕೊಂಡು ವೀಡಿಯೋಸ್ ದಯಪಂಡ ಅವು ಯಾವ ಉಂಟತ್ತೆ ಪೆಂಡಿಂಗ್ ಅವು ಪೂರ ಪಾಡರೆ ಸರಿ ಆಪುಜಿ ಅಂಚನಿಗೆ ಪೂರ ಒಂಚೂರು ಲೇಟ್ ತೊಗೊಂದಿಲ್ಲರು ಅಥವಾ ಹಿಂಗೆ ಮನಸ್ಸನಗೋರರು ಇನ್ ಬಿಟ್ವೀನ್ಲ ಪಾಡ್ದು ಪನ್ನರ ಆಪುಜಿ ಸೊ ಇನ್ನೀ ಓದಿನ ಪಂಡ ಗುರುವಾರ ಗಂಟೆ 2 ಗಂಟೆ ಆಡು ಎಂಕಿತ ಒಂಚು ಫೇವ್ರೆಟ್ ಸೀರಿಯಲ್ ಆದ ಪೋತುಂಡು ನಡು ಟೊರ ತೂಪುನ ಬುಡ್ದಿತ್ತೆ ಹೊಸ ಸೀರಿಯಲ್ ಅವು ಪಿರೈತೆ 2-3 ಡೇಸ್ ಇರ್ದಿಂಚಿ 2 ಡೇಸ್ ಅದು ತೋಜು 2 ಡೇಸ್ 3 ಡೇಸ್ ಜಾಸ್ತಿ ಇಂಚಿ 2-3 ಡೇಸ್ ಇರ್ದಿಂಚಿ ತೂವೊಂದುಲ್ಲೆ ಶ್ರೀರಸ್ತು ಶುಭಮಸ್ತು ಎಂಗೆ ಇಷ್ಟ ಅವನುಂಡ ಸೀರಿಯಲ್ ಸೊ ಮಸ್ತ್ ಎಕ್ಸೈಟೆಡ್ ಇಲ್ಲ ಸೀರಿಯಲ್ದ ಸ್ಟೋರಿ ತುಯ್ಯರೆ ತುಕ ದಾದ ಪೂರ ಹಾಕುನಂದೆ ಪ್ಲೇಟ್ ಪೂರ ರೆಡಿ ಬಿಡ್ಬಿಡ್ತೆ ಪ್ಲೇಟ್ ಇನ್ನ ಮಗನ ರೆಡ್ ಪ್ಲೇಟ್ ಇನ್ನ ನಾರ್ಮಲ್ ಸ್ಟೀಲ್ ಪ್ಲೇಟ್ ಗುಡ್ ಅರೋಮಾ ಎಂಗೆ ಫುಡ್ದ ಅರೋಮನ್ ಎಂಜಾಯ್ ಮಲ್ಪರೆ ಮಸ್ತ್ ಇಷ್ಟ ನಿಖಿಲಿಗೆ ಇಷ್ಟನಾ ನಿಖಿಲಿಗೆ ವೀಡಿಯೋಸ್ ಪೂರ ಇಷ್ಟ ಅವನೊಂದೊಂದು ಎನ್ನುವೆ ಯಾನು ಬಟ್ ಮಾತ್ರ ನಿಕುಲ್ ದಾಯೆ ಎಲ್ಲ ಶೇರ್ ಮಾಡ್ಪುಜಾರು ಇಂಕ ಒಂಜೇ ಬೇಜಾರು ಬೇಜಾಲ ಬೇಜಾರು ನಿಕುಲ್ ಶೇರ್ ಮಾಡ್ತಿಲ್ಲ ನಿಕಲಿಗೆ ಏತೈತು ಜನ ಗೊತ್ತು ನಕುಲ್ ಪೂರ ತೂಪುಜೇರ ಶೇರ್ ಮಾಡ್ತುಲೆ ಅವೇ ಮರಪುಚ್ಚಿ ಯಾನೊರ್ತಿ ಉಲ್ಲೆ ಎನ್ನ ವೀಡಿಯೋ ತೂದು ಮುಗಿಬೊಕ್ಕ ಬೇತಕಲ್ ನಾ ವೀಡಿಯೋ ತೂವೊಂದು ಎನ್ನ ಮರಪುಚ್ಚಿ ಪ್ಲೀಸ್ ಮಾತಾಡಿಗ್ಲ ಶೇರ್ ಮಾಡ್ತೀನಿ ಸೊ ಆಲ್ಮೋಸ್ಟ್ ನಾನು ಕಿಚನ್ ಡುಪ್ಪುನಾಗ ಎಂಕಿಂಚ ಪಾತೆರು ಒಂದು ಟೈಮ್ ಪಾಸ್ ಮಲ್ಪರೆ ಮಸ್ತ್ ಇಷ್ಟ ಸೊ ಅಂಚಾದು ಹೆಂಗೆ ಮಸ್ತ್ ಬೋರ್ ಅವನುಂಡು ಉದಾಸೀನ ಅವನುಂಡು ಪಂಡ ಇಂಚ ನಿಕಲ್ ನೋಡಿ ಪಾತೆರು ಅಪ್ಪಗ ಎನ್ನ ಕೆಲಸ ಪೂರ ಆಯ್ನ ಹೆಂಗೆ ಗೊತ್ತಪ್ಪುಚ್ಚಿ ಕಬಾಬ್ ಉಂಡು ಮಧ್ಯಾಹ್ನ ಮಲ್ತು ದಿನ ಈ ತಿಂಪುನ ಕುಲು ಬಾಕಿ ಉಳ್ಳೇರು ಚೌಲಿ ಆಯ್ತು ನಾವು ಫ್ರೆಶ್ ಪುನಕ ತಿನ್ನೋಳು ಅಪ್ಪಗ ಎಡ್ಡೆ ಹಾಕ್ತೀನಿ ಚೌಲಿ ಆಯ್ಬೇಕು ಅದು ಎಡ್ಡೆ ಹಾಕುಜಿ ಸೊ ಚೌಲಿ ಹಾಕ್ತೀನಿ ನನ್ನ ಹಸ್ಬೆಂಡ್ ಇನಿ ಮಧ್ಯಾಹ್ನ ಬೈದಿಜಿ ಬೊಕ್ಕ ಶ್ರಾವ್ಯಲ ಇತ್ತು ಜೊಲ್ ಮಧ್ಯಾಹ್ನ ಮನಸ್ಸಿಗೆ ಅಲ್ಲಿ ಆಲ್ಮೋಸ್ಟ್ ಉಪ್ಪು ಜೊಲ್ ಕಾಲೇಜ್ ಉಪ್ಪಲ್ಲತ್ತೆ ಸೊ ಅಂಚ ಪೂರ ಒರಿದ ನಕಲ್ನ ಪಾಲ್ ಪೂರ ದೀತೆ ಬೊಕ್ಕ ಮುಗ್ಗೇನು ಕೋಡೆ ರಾತ್ರಿ ಚಿಕನ್ ತಂದಿದ್ದೀನಿ ನನ್ನ ಹಸ್ಬೆಂಡ್ ರಾತ್ರಿ 8:30-8:45 ಆದನ ಆದಿತ್ತೇನು ಬೊಕ್ಕ ಪೂರ ರೆಡಿ ಮಂತದ್ದು ಇಂಕುಲ್ ಉಣ್ಣಾಗ 10:15-10:30 ದಾದನ ಆದಿತ್ತೇನು ಅವಾಯ್ ಬೊಕ್ಕ ಒಂಚೂರು ಒಂಚಿ ಪುಂಡಿಡ ತೋರಿದಿತ್ತು ನಾವೇನಿನಿ ಮಧ್ಯಾಹ್ನ ಮಲ್ತೆ ನನ್ನ ಹಸ್ಬೆಂಡ್ಲ ಬೈದು ಚೇರ್ ಕಬಾಬ್ ತಿನ್ನಾರೆ ಆ್ಯಂಡ್ ಅಂಚ ಒರಿದಿಲ್ಲ ನೀರು ಪಾಡ್ದು ಅವು ಬೇಯ್ನಾಗ ಅವು ಮ್ಯಾಗಿದ ನೀರ್ದ ಕಲರ್ ಫುಲ್ ಬ್ರೌನ್ ಕಲರ್ ಹಾಕೋದು ನೀರು ಆತದಲ್ಲ ಬೆಸ್ಟ್ ಟೇಸ್ಟ್ ಅಂದು ಎಂದಲ್ಲ ಪನ್ಪುಜಿ ಬಟ್ ದಾಯ ಪನಮುಲ್ಯಾನು ಬಟ್ ಆದ ಪಂಡ ಹೊರ ಓಕೆ ಒಂಚು ಫ್ಲೇವರ್ ಚೇಂಜ್ ಆರೆ ತಿನ್ನೋಲಿ ಆತೆ ಆ್ಯಂಡ್ ಪಿರೋಡ ರಿಪೀಟ್ ಮಂತೋದಲ್ಲ ಬೇಯ್ತದಲ್ಲ ಬೆಸ್ಟ್ ಟೇಸ್ಟ್ ಅಂದಲ್ಲ ಇಚ್ಚಿ ಬೈ ಮ್ಯಾಗಿ ತಿನ್ನೋಲಿ ನಿಕ್ಕಲಿ ಬೊಕ್ಕೊಂಚುಂಡು ಟಾಪ್ ರಾಮನ್ ಅವು ಶೇರ್ ಮಲ್ತಿದ್ದಿತ್ತೈತೆ ಅವು ಏನೋ ಫೇವ್ರೇಟ್ ಆತನು ಮ್ಯಾಗಿ ಬೋರ್ ಆದಿತ್ತು ತಿಂದು ಟಾಪ್ ರಾಮಂದು ಅವು ಶೇರ್ ಮಲ್ತಿದ್ದಿತ್ತು ಆಯ್ತು ರೆಸಿಪಿ ಎಗ್ ಪೂರ ಪಾಡ್ದು ಮಲ್ಪುನಾಗ ಯಾನು ಹೊರ ಮಲ್ತಿದ್ದವು ಶೇರ್ ಮಲ್ತಿದ್ದಿತ್ತೆ ಅವು ಟ್ರೈ ಮಾಡ್ತಾರೋ ನಿಕ್ಕು ಪಲ್ಲೆ ಅವು ಆಯ್ತು ಫ್ಲೇವರ್ ಇಂಕು ಮಸ್ತ್ ಇಷ್ಟ ಇಟ್ಸ್ ವೆರಿ ಡಿಫ್ರೆಂಟ್ ಈ ನೂಡಲ್ಸ್ ಲವರ್ಸ್ ಹಾಕಲಿ ಪೂರ ಓಕೆ ಎಂಕುಲಿತೆ ಅವು ಬೇಯೋನ್ ಬರ್ತದೆ ಅವೇನು ಪ್ಲೇಟಿಗೆ ಸರ್ವ್ ಮಾಡ್ತದೆ ಎಂಕು ತಿನ್ಪ ಬೆಚ್ಚ ವೈ ನೂಡಲ್ಸ್ನ ಸೊ ಆ ಥರದಿತ್ತು ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಇರತ್ತಿಕ್ಕು ಆಯ್ನಾತು ಬೇಗ ಕೊಂಚ ಪಸಂದ್ ಆಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತಿಲ್ಲ ಏನೋ ಮನಸ್ಸಿಲ್ಲ ಬೇಜಾರು ಮಾಡ್ಕೊಳ್ಳಿ ಏನೇನ ವೀಡಿಯೋನು ಇಷ್ಟ ಆದ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ